ನನ್ನ ದುಂಬುಗು ನಮ್ಮ ಸಮ್ಮೇಳನದ ಗುರ್ಖಾರ್ಮೆನ್ ವಹಿಸೊಂದಿತ್ತಿನಂಚಿತ್ತಿನ ಅನನ್ಯ ಜೀವನ್ ಉಳ್ಳಾಲ್ ಮೇರೆನು ಪಾತೆರದ ಕಟ್ಟೆಗೆ ಲೆತೊಂದುಲ್ಲೆ. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ. ಪೆದ್ದಿ ಅಪ್ಪೆ ತಾಂಕಿನ ಮಣ್ಣು ಅವು ಸ್ವರ್ಗೊರ್ದುಲಾ ಮಲ್ಲೆಗೆ. ಪರಶುರಾಮ ದೇವರು ತನ್ನ ಅವತಾರನು ಅಂತ್ಯ ಮಲ್ಪೆರಾನಗ 21 ಸರ್ತಿ ಭೂಮಿ ತಿರ್ಗದು ಇತ್ತಿನ ಮಾತಾ ಕ್ಷತ್ರಿಯರೆಲ್ಲ ನಾಶ ಮಲ್ತದಾಯಿನೆಡ್ದು ಬೊಕ್ಕ ಅರೆಗ್ ತನ್ನ ಪಾಪದ ಪ್ರಾಯಶ್ಚಿತ ಮಲ್ಪೊಡುಂದು ಮನಸಾಂಡು ಅಂಚಾದ್ ತಪಸ್ಸಾಧನೆ ಮಲ್ಪೆರ ನಿರ್ಣಯ ಮಲ್ತಿರು. ಆಂಡ ತಾನು ಗೆಂದಿನಂಚಿತ್ತಿ ಒವ್ವೇ ರಾಜನ ಜಾಗೆಡಿಯಾನು ತಪಸ್ಸುಗು ಕುಲ್ಲಯೆ ಐಕ್ ಬೋಡಾದು ಒಂಜಿ ಪೊಸ ನೆಲೆನೆ ಉಂಡು ಮಲ್ಪುವೆ ಅಂದ್ ಪಂಡುದು ತನ್ನ ಕುಡರಿನ ಪಡ್ಡಾಯಿದ ಕಡಲುಗು ದಕ್ಕಿಯರ್ಗೆ. ಅರೆ ಕುಡರಿ ಬೂರಿನಾತ್ ಜಾಗು ಕಡಲು ಪಿರ ಪೋದು ಪೊಸ ನೆಲ ಉಂಡಾಂಡ್ಗೆ. ಅಂಚಾದ್ ಪರಶುರಾಮ ದೇವರೆಗ್ ತಪಸ್ಸು ಮಲ್ಪರೆ ಜಾಗೆ ಕೊರ್ನಂಚಿನೆ ಕೊರ್ನಂಚಿನಾಯೆ ಕಡಲ ರಾಜೆ. ಅಂಚಾಯಿನೆ ದಾವರನೆ ಕಡಲ್ದ ಉಲಾಯುಪ್ಪುನಂಚಿನ ಓ ಮಾತ ಸೊತ್ತುಲುಂಡ ಅವು ನಾಗ ಸಂತತಿಯಾದಿಪ್ಪು, ಮುತ್ತು ರತ್ನುಲಾದಿಪ್ಪು, ಅತ್ತನ ಮೀನುದ ಕುಲುಕುಲಾದಿಪ್ಪು, ಒಂದು ಮಾತಲ ಈ ನಮ್ಮ ತುಳುನಾಡುಂಡು. ಪರಶುರಾಮೆರೆ ಕುಡರಿಗು ಪೋಡಿದು ಕಡಲು ಜಾರದು ಉಡಲು ಬುಲೆಯಿನ ನಾಡು ನಮ್ಮ ತುಳುನಾಡು ಪಂದಲಾ ಪನ್ಪೆರು. ಮೂಡಾಯಿಡು ಕಾಪುನ ಗಟ್ಟ ಪಡ್ಡಾಯಿಡು ಅದ್ದೊಲಿಪುನ ಕಡಲು. ರಾಮೇಶ್ವರರ್ದು ನೀಲೇಶ್ವರ, ನೀಲೇಶ್ವರರ್ದು ಅಂಕೋಲ, ಇಂಚಿತ್ತಿನ ಗಡಿ ಪುದೆಯೊಪ್ಪುನಂಚಿತ್ತಿನ ತುಳುನಾಡು. ಪೂರಾ ಜಾತಿ ಮತ ಧರ್ಮದಕಲು ಒಂಜಪ್ಪೆ ಬಾಲೆಲ್ಲೆಕ್ಕ ಒಂಜೇ ಬಟ್ಟಲ್ಡು ಉಂತಿನಂಚಿತ್ತಿ ನಾಡು ನಮ್ಮ ತುಳುನಾಡು. ಮೂಲು ಪುದರ್ಗು 100 ಜಾತಿಲುಂಡು, ಬೇತೆ ಬೇತೆ ಧರ್ಮಲುಂಡು. ಆಂಡ ತುಳುನಾಡದ ವಿಷಯ ಬನ್ನಗ ಮಾತೆರ್ಲ ತುಳುವೇರು ಪಂಡದು ಗಟ್ಟಿ ಸೊರಟು ಪನ್ಪಿನಕಲು. ಒಂಜಿ ಕಡೆಟ್ ಹಿಂದುಲು ಉಂದಾಂಡ ನನೊಂಜಿ ಕಡೆಟ್ ಮುಸಲ್ಮಾನರು, ಕುಡೊಂಜಿ ಕಡೆಟ್ ಕ್ರೈಸ್ತರು, ಬೌದ್ಧರು, ಜೈನರು ಮಾತೆರ್ಲ ಒಟ್ಟುಗು ಇತ್ತಿನ ನೆಲ ಈ ನಮ್ಮ ತುಳುವ ನೆಲ. ಮೂಲು ಲೋಕೊಡು ಎಂಚ ಸಾಮರಸ್ಯಡು ಬದುಕೊಲಿ ಇಂದು ತೆರಿಪಾವನಂಚಿತ್ತಿ ಒಂಜಾತ್ ಕಾರ್ನಿಕದ ಜಾಗೆಲುಲ್ಲ. ಉದ್ಯಾವರದ ಮಾಡೋಗು ಪೋಯರು ಪಂಡ್ದಾಂಡ ಅಲ್ತ ಅರಸು ಮಂಜಿಷ್ನಾರು ದೈವದ ನೇಮನು ನಿಕಲ್ ತೂದುಪ್ಪರು. ಆಯ್ತ ಪೊರ್ಲು ದಾದಂದು ಪಂಡ ಒಂಜಿ ಮೇಟು ಭಟ್ರು ನಕಲು ನನೊಂಜಿ ಮೇಟು ಆ ಮುಸ್ಲಿಂ ಸಮುದಾಯದ ಧರ್ಮ ಗುರುಕುಲು ಕುಲೊಂದು ಮುಕುಲು ಇರುವೆರ್ಲ ಸೇರ್ದು ನಡಪಾವನಂಚಿನ ನೇಮ ಅರಸು ಮಂಜಿಷ್ನಾರು ದೈವದ. ನೇಮದ ಪೊರ್ತುಗು ಅರಸು ಮಂಜಿಷ್ನಾರು ದೈವ ಕೈತಲ್ದ ಮಸೀದಿಗೆ ಪೋದು ನಮ್ಮ ಹಿಂದುಲು ಬೇತೆತ್ತು ಮುಸಲ್ಮಾನರು ಬೇತೆತ್ತು ಪನ್ಪಿನ ಒಂಜಿ ಸಂಗತಿನ ಇಡೀ ಲೋಕಗು ತೆರಿಪಾವುಂಡು. ಒಂದು ಇನಿಕೋಡೆದ ಕಥೆ ಅತ್ತು ಬಂದುಲೆ ಇತ್ತೆಗ್ಲಾ ನಡತೊಂದುಂಡು ನನ್ನ ದುಂಬಗ್ಲಾ ನಡಪುಂಡು ಪನ್ಪಿನೆಕ್ ಒವ್ವೇ ರೀತಿದ ಪೋಡಿಗೆ ನಂಕ್ ಬುರ್ಚಿ. ಅಂಚೇನೆ ಮೂಲಿಕಾಪುರ ಪಂಡದು ಆನಿದ ಕಾಲಡು ಲೆತ್ತೊಂದಿತ್ತಿನ ಮುಲ್ಕಿ ಪಂಡದು ಇನಿಕ್ ಪ್ರಸಿದ್ಧವಾದ ಪುನಃ ಜಾಗೆ. ಆ ಜಾಗೆಡು ನಿಲೆ ಊರ್ದು ಉಂತುದಿನಾರು ಬಪ್ಪನಾಡದ ಅಪ್ಪೆ ಉಲ್ಲಾಲ್ದಿ. ಈ ಬಪ್ಪನಾಡದ ಕಥೆನ ನಿಕಲು ಒಕ್ಕುದು ತೂಯರು ಪಂಡದಾಂಡ ಅಲ್ಪ ಬಪ್ಪ ಬ್ಯಾರಿ ಪನ್ಪಿನವರಿ ಬೇರದ ಮಾಣಿ ಒಂಜಿ ದಿನ ಬೇರೊಗು ಪಿದಾರ್ದು ತನ್ನ ಪಡವುನು ಜಪಡಾವೆಗೆ. ಮುಲ್ಕೆದ ಶಾಂಭವಿ ತುದೆತ ಒಂಜಿ ಪಾದೆಗ್ ಆಯನ ಪಡವು ಕೊಲ್ತದು ಪಡವು ಅಡೇಗೆ ಉಂತುಂಡುಗೆ. ಈ ಕಥೆ ನಂಗೆ ಇತ್ತೆಗ್ಲಾ ತಿಕ್ಕೊಂಡು ದಾದಾಂಡಂದು ಪಂದು ತೂನಗ ಪಡವು ಕೊಲ್ತದಿನಂಚಿತ್ತಿ ಪಾದೆರ್ದು ನೆತ್ತೆರು ದಂಬೆ ದಂಬೆ ನೆತ್ತೆರು ರಟ್ಟೆರು ಸುರುವಾಪುಣ್ಗೆ. ಕನಟು ಬತ್ತಿನಂಚಿತ್ತಿ ದೇವಿ ಈ ದಾಲ ಪೋಡ್ಯಡ ನಿನ್ನ ಪಡವು ಕೊಲ್ತಿನಂಚಿತ್ತಿ ಜಾಗೆಡು ಎಂಕೊಂಜಿ ದೇವೊಲ್ಯನ ಕಟ್ಟಾಲ ಈ ಎಡ್ಡೆ ಅಪ್ಪ ಅಂದು ಪನ್ಪೇರಿಗೆ. ಅರೆ ಪಾತೆರದ ಲೆಕ್ಕನೆ ಬಪ್ಪ ಬ್ಯಾರಿ ಬಪ್ಪ ನಾಡದ ದೇವಸ್ಥಾನನು ಕಟ್ಟಾವೇರ್ಗೆ. ಅಂಚಾದೆ ಇನಿಕ್ಲ ಬಪ್ಪ ಬ್ಯಾರಿನ ಕುಟುಂಬದ ಕ್ಲೆಗ್ ಜಾತ್ರದ ಪೊರ್ತುಡು ವಿಶೇಷವಾಯಿನ ಮಾನಾದಿಗೆನ ಬಪ್ಪನಾಡು ಕೊರ್ಪೇರು. ಅಂಚೆನೆ ಧರ್ಮಸ್ಥಳ ಕ್ಷೇತ್ರಡು ತೋಜಿದ ಬರ್ಪಿನ ಹಿಂದೂ ಜೈನ ಸಾಮರಸ್ಯ ಅವರೆಯಾವು. ಈತೆ ಅತ್ತಂದೆ ಲೋಕ ಪುಗರ್ತೆ ಪಡೆತಿನ ಉಲ್ಲಾಲದ ದರ್ಗಾ ಅದುಪ್ಪೆರೆಯಾವು, ಇಚ್ಲಂಪಾಡಿದ ಚರ್ಚ್ ಆದಿಪ್ಪೆರೆಯಾವು, ಅತ್ತೂರುದ ಚರ್ಚ್ ಆದಿಪ್ಪೆರೆಯಾವು. ಮುಕ್ಲೆನ ಜಾತ್ರೆ ಬೊಕ್ಕ ಉರುಸುದ ಪೊರ್ತುಗು ಬೇತೆ ಬೇತೆ ಧರ್ಮದಕಲು ಒಟ್ಟು ಸೇರ್ದು ದೇವೆರಡ ಪ್ರಾರ್ಥನೆ ಮಲ್ಪುನಂಚಿನೆಲ್ಲ ನಮ್ಮ ತೂಪ. ನನ್ನ ದುಂಬುಗು ನಮ್ಮ ದುಂಬುದ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರ ಆಯ್ನಂಚಿತ್ತಿನ ಶ್ರೀ ಬಿ ರಮನಾಥ ರೈ ನಮ್ಮ ಒಟ್ಟಿಗೆ ಉಲ್ಲೇರು. ಮೇರೇನು ಮಾತೇರ್ನೆಲ್ಲ ಪರವಾದ ಯಾನು ವೇದಿಕೆಗೆ ಲೆತ್ತೊಂದುಲ್ಲೆ. ಅಂಚನೆ ಮೇರು ಮಿತ್ತ ವೇದಿಕೆಗೆ ಬತ್ತದು ನಮ್ಮ ಇನ್ನಿತ್ತ ಉಚ್ಚಯನದ ಗುರ್ಕಾರ್ಲ ಬುಕ್ಕು ದೆತ್ತನೋಡು ಪಂದು ಕೇನೊಂದುಲ್ಲ. ಸೊಲ್ಮೆ ಸಂದಾಯ್ತ ಮಲ್ಪೆರ ಬರೊಂದುಲ್ಲೇರು ನಮ್ಮ ಅಧ್ಯಕ್ಷರ ಆಯ್ನಂಚಿತ್ತಿನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಸರ್. ಇನಿ ನಮ್ಮ ದುಂಬುದ ಪೀಳಿಗೆ the ಜವನೆರ್ ಜವನ್ನಿನ ಕಲೆಗೆ Tulu ಭಾಷೆ ಸಂಸ್ಕೃತಿ ಇಂದೆತ ಪರಿಚಯ ಮಲ್ಪುನ ಮಹಾಮಲ್ಲ ಕಜ್ಜ ಈ ಸಾಹಿತ್ಯ ಸಮ್ಮೇಳನ ಇನಿ ಪೊರ್ಲಕಂಠದ ಉದಿಪನಾಂಡ್. ಈ ಉದಿಪನದ ಯಶಸ್ಸಿಗೆ ಕಾರಣ అయినట్ಲಿಗೆ ಎಂಕ್ಲು ಸೊಲ್ಮೆ ಸಂದಾವನ ಎನ್ನ ಮುಖ್ಯ ಕರ್ತವ್ಯ ಪಂಡದು. ಈ ಕಜ್ಜನು ಪೊರ್ಲು ಮಲ್ತು ಕೊರಿನ ಎಂಕ್ಲೆ ಕುಡ್ಲ ಯೂನಿವರ್ಸಿಟಿದ ಕುಲಪತಿ ಪ್ರೊಫೆಸರ್ PS ಎಡಪಡಿತ್ತಾಯ ಮೇರೆಗೆ, ಜಾನಪದ ವಿದ್ವಾಂಸರಾಯನ ಪ್ರೊಫೆಸರ್ ಚಿನ್ನಪ್ಪ ಗೌಡ್ರಿಗೆ, ಎಂಕಲ್ನ ಸಾಹಿತ್ಯ ಪರಿಷದ ಮಿತ್ತ ಕುಡ್ಲ ಯೂನಿವರ್ಸಿಟಿ ಮಿತ್ತ ಪ್ರೀತಿದ ಬೈದಿನ ಎಂಕಲ ಗುರ್ಕಾರ್ ಬೊಕ ಶಾಸಕರು ಮಾಜಿ ಮಂತ್ರಿಗಳಾಯನ ಬಿ ರಮಣಾಥ ರೈಕ್ಲೆಗ್, ಅಂಚನೆ ಎಂಕ್ಲೆಗ್ ಸರ್ವ ಸಹಾಯ ಮಲ್ತಿನ ಮ್ಯಾಪ್ಸ್ ಕಾಲೇಜ್ ಅಧ್ಯಕ್ಷರಾಯನ ದಿನೇಶ್ ಕುಮಾರ್ ಆರ್ವೇರಿಗೆ, ಇನ್ನಿತ ಉದೀಪನದ ಕಾರ್ಯಕ್ರಮ ಮಲ್ತಿನ ಉದೀಪನ ಮಲ್ತಿನ ಅರ್ಷಿತ್ಗೆ, ಅಂಚನೆ ಈ ಲೇಸದ ಗುರ್ಕಾರ್ಮೆ ವಹಿಸಿದಿನ ಗೋವಿಂದಾಸ್ ಕಾಲೇಜಿದ ಅನನ್ಯ ಜೀವನ್ ಉಳ್ಳಾಲ್, ಅಂಚನೆ ಮೂಲ ಸೇರಿದಿನ ಸಾವಿ ಸಾಯಿ ತುಳು ಪರಿಷದ್ದ ಮಾತಾ ಗುರ್ಕಾರ್ನಕ್ಲೆಗ್ ಸಂಘಟಕರಿಗೆ, ಅಂಚನೆ ಮೂಲ ಒಟ್ಟು ಸೇರಿದಿನ ವಿದ್ಯಾರ್ಥಿ ಬಂಧುಲೆಗ್, ಶಿಕ್ಷಕ ವರ್ಗಗೂ, ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಸೋಲೈತ್ ಸೊಲ್ಮೆ ಸಂದಾವ. ಈ ಕಾರ್ಯಕ್ರಮ ಯಶಸ್ಸಿಗೆ ನಿಖಿಲ್ನ ಈ ಈ ಬೆರಿಸಾಯನ ಏಪಲ ನೆನಪು ದೀಪ ಪಂಡದ ಇತ್ಯದ ಉದ್ಘಾಟನಾ ಕಾರ್ಯಕ್ರಮ ಈಡೆ ಮುಗಿಂಡು. ಜೈ ಹಿಂದ್, ಜೈ ಕರ್ನಾಟಕ. ಮಜಲಡು ಪಾಂತೆರಾ ಉಂಡು ಏ ಆಂಡ್ರಾಂಡ್ರ ಮಜಲಡು ಪಾಂತೆರಾ ಉಂಡು ಗೆಜ್ಜೆಗಿರಿಟು ದೇಯಿನ ದಂಡಿಗೆ ಪಿದಡುಂಡು ಪಿದಡುಂಡು ಗೆಜ್ಜೆಗಿರಿಟು ದೇಯಿನ ದಂಡಿಗೆ ಪಿದಡುಂಡು ಕಟ್ಟ ಪುನಿಟು ಸತ್ಯದ ತೇರು ಪಿದಡುಂಡು ತೇರು ಪಿದಡುಂಡು ತೇರು ಪಿದಡುಂಡು ಆಂಡ್ರಾಂಡ್ರ ಮಜಲುಡು ಪಾಂತೆರಾ ಉಂಡು ಆಂಡ್ರಾಂಡ್ರ ಮಜಲುಡು ಪಾಂತೆರಾ ಉಂಡು ಗೆಜ್ಜೆಗಿರಿಟು ದೇಯಿನ ದಂಡಿಗೆ ಪಿದಡುಂಡು ಗೆಜ್ಜೆಗಿರಿಟು ದೇಯಿನ ದಂಡಿಗೆ ಪಿದಡುಂಡು ಕಟ್ಟ ಪುನಿಟು ಸತ್ಯದ ತೇರು ಪಿದಡುಂಡು ಆ ತೇರು ಪಿದಡುಂಡು ಆ ತೇರು ಪಿದಡುಂಡು ಡೆನ್ನಾನಾ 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 ಡೆನ್ನಾನಿಯೇ ತುಳುನಾಡ ಸೀಮೇಡು ಕಮರೊಟ್ಟು ಗ್ರಾಮೋಡು ಗುಡ್ಡೆದ ಭೂತ ಉಂಡು ಏ ಮಾಮಲ್ಲ ಭೂತದ ಕನಿಕ ತುಲೆಯೇ ಗುಡೇಡು ಭೂತ ಉಂಡು ಏ ಡೆನ್ನಾನಾ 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 ಡೆನ್ನಾನಿಯೇ ಆ ಆ ಓ ಬಾಲಕೆ ದಗೆ ದೇವು ಕೆದಗೆ ವ್ಯಜನಾರಿಲ್ಲದ ನಾಗ ಸಂಪಗೆ ಓ ಪೊಲ್ಲ ಕಿನ್ಯಗೆ ಬಾರಿ ಪೊಲ್ಸುಗೆ ಮಾಯೋಡಾತಿನ ದೇವರ ಬಾಲೆಗೆ ಓ ಬಾಲಕೆ ದಗೆ ದೇವು ಕೆದಗೆ ವ್ಯಜನಾರಿಲ್ಲದ ನಾಗ ಸಂಪಗೆ ಸಾಂಕಿನಕ್ಲೆ ಕಾರುಗು ದಿನಲ ಅಡ್ಡ ಬುರುದು ದೇವೆರೆ ಪಾದಗು ಕೈ ಮುಗಿತೆರುಗೆ ಕುಜಲ ಬಚ್ಚಿದು ಗೋರಂಟೆಯ ಮಲ್ಲಿಗೆ ಮುಡಿಪಾದಪ್ಪೆ ಬಾಲೆದ ಪೊಲ್ಲು ತೂಯರಿಗೆ ಓ ಚೋಕ್ಲಾಟಿಗೆ ದಾಯಲ್ಯ ಪ್ರಾಯೋಲ ಗೊಬ್ಬೊಂದುಲ್ಲೆರು ಜೋಕ್ಲೆ ನೊಟ್ಟಿಗೆ ಓ ಬಾಲಕೆ ದಗೆ ಜೇವುಕೆ ದಗೆ ಪೆಜನಾರಿಲ್ಲದ ನಾಗ ಸಂಪಗೆ ತೆಲಿಕೆದ ಕುಲ್ಲೆಗೆ ಮೂಡೈದ ದಾರೋಗೆ ಮಾತೆನ್ನ ಮೋಕೆದ ಪೂಪಿಂಗಾರೋಗೆ ನಿರೆ ಕರೆತ ಪೊಂಜೋಲೆ ಒಪ್ಪೋದ ದೆತ್ತಿಗೆ ಸಿರಿ ಸುಗ್ಗಿ ಅರಲುನ ದುಂಡು ಮಲ್ಲಿಗೆ ಓ ಸತ್ಯೋದ ಸಿರಿ ಇಲ್ಲದ ಸಿರಿ ಮೆಲ್ಲ ಪಾತೆರ ಕೆಂಡ ಪೊರ್ಲುಗೆ ಓ ಬಾಲಕೆ ದಗೆ ಜೇವುಕೆ ದಗೆ ಪೆಜನಾರಿಲ್ಲದ ನಾಗ ಸಂಪಗೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟಲ ಬಲದೆ ಗೊಬ್ಬುಗ ಜಿಬಿಲಿ ಗೊಬ್ಬುಲ ಗೋಡ ಪಲ್ಲೆ ಕಲ್ಲ ಬಿಲ್ಲಿ ಮಾತಾ ಪೆಜ್ಜೊಂದು ಬಲ್ಲೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟಲ ಬಾಕ್ಯಾರು ಕಂಡೊಡು ಬಾಕ್ಯಾರು ಕಂಡೊಡು ಗಂಧಸಾಲೆ ಪೊಲ್ಲವಿದೆ ಗುಮೆಸೊಂದು ಕಮ್ಮೆನ ಪಸಿರಂಡು ಊರೊರ್ ಮೇಡನ ಗುಮೆಸೊಂಡು ಕಮ್ಮೆನ ಪಸಿರಂಡು ಊರೊರ್ ಮೇಡನ ಡೆನ್ನಾಡೆನನ ಡೆನ್ನಾಡೆನನ ಡೆನ್ನಾಡೆನ್ನ ನಡೆನ್ನ ನಡೆನನ ಡೆನ್ನಾಡೆನನ ಡೆನ್ನಾಡೆನನ ಡೆನ್ನಾಡೆನ್ನ ನಡೆನ್ನ ನಡೆನನ ಬಂಗಾರ ಕಂಗಣದು ಪೇರು ನುಪ್ಪುದ ಒಣಸು ಸಿರಿ ಭಾಗ್ಯ ಪೆದ್ದ ಊರ್ಕರೊಡು ಬಂಗಾರ ಕಂಗಣಡು ಪೇರು ನುಪ್ಪುದ ಒಣಸು ಸಿರಿ ಭಾಗ್ಯ ಪೆದ್ದ ಊರ್ಕರೊಡು ಮಾಯ ಕೊಡು ರಂಗಿತೊಡು ಮಾಯ ಕೊಡು ರಂಗಿತೊಡು ಮೊದಲ ಮದಿಟು ಚಂದೆ ಬಾಕ್ಯಾರು ಕಂಡಡು ಗಂಧಸಾಲೆ ಪೊಲ್ಲವಿದೆ ಗುಮೆಸುಂಡು ಕಮ್ಮೆನ ಪಸಿರಂಡು ಊರೊರ್ ಮೇಡೆನನ ಗುಮೆಸುಂಡು ಕಮ್ಮೆನ ಪಸಿರಂಡು ಊರೊರ್ ಮೇಡೆನನ ಡೆನ್ನಾಡೆನನ ಡೆನ್ನಾಡೆನನ ಡೆನ್ನಾಡೆನ್ನ ನಡೆನ್ನ ನಡೆನನ ಡೆನ್ನಾಡೆನನ ಡೆನ್ನಾಡೆನನ ಡೆನ್ನಾಡೆನ್ನ